పొన్నన వాళ్ళ ఆనన వాళ్ళు పోదు అవుట్రాడు వనస్మత మల్తది ಮಾತ್ರ ಗೊತ್ತಿತ್ತು Hey guys, welcome back to my another new vlog of Common Life Diaries YouTube channel. Guys, that's banda engulita pondla katilge uru baida again. Ita vlog that's banda engala tutti official ad engage avundulolini alla nikattundi so anana palla poli illa battade manjira cha red biscuit mata tindu ponnana palla poli anana pallu podu ಅವ್ರಾಡು ವನಸ್ಮತ ಮಲ್ತದು ಅಂಚ ಅವನ ಅಫಿಷಿಯಲ್ ಆದ ನಿಗಂಟೀನಿ ಅದು ಬಂದ ಅಲೆಗೆ ಗೊತ್ತು ಜಿ ಬೈದಿನ ಮೊರಣಿ ಫೋನ್ ಮಲ್ತದ್ದು ಬಂದಿತ್ತಲ್ಲ ಇಂಚೆಂಚ ಒಂದು ಅಕ್ಕಾಯನ ನಿಗಂಟುಂಟು ಇಂಚೆಂಚ ಅಂತ ಈ ಬರ್ಪಾರೆ ಏಕೆ ಪಂಡ ಅದು ಬಂದ ಅಲೆಗೆ ಯಾರು ಬರೋಡು ಅಂಡ ಕೂಡ ಇದು ಬೆಂಗಳೂರದ್ದು ಕೂಡ ಯಾರು ಒಂಜಿ ಕಾಲಿ ನಿಗಂಟಿಗೆ ಒಂದಿನ ಬತ್ತು ಪೋಪಿನಿ ಅವ ಮತ್ತು ಏನು ಅನ್ಬಿಡಿ ಕೂಡ ಕಿರಿಕಿರಿ ಬರ್ಪಿನಿ ಪೋಪಿನಿ ಒಂಜಿ ಕಡೆ ಖರ್ಚು ಅಂಚ ಕೂಡ ಅಲೆಗೆ ಒಂದು ಅದು ಇಜ್ಜಿ ಪೊರ್ಚಕ ಮಲ್ಲೆಜ್ಜಿ ಅಂಚ ಕಂಡೋಳು ಬಟ್ ಅಲೆಗೆ ಎಂಚ ಪಂಡ ಬೋಡು ಯಾರು ಬರೋಡು ಅಂಡ ಅವೇನು ಏನು ಅನ್ಪಿನಿ ಅಲೆಗೆ ಸಿಚುವೇಶನ್ ಗೊತ್ತು ನನ್ನ ಮದುವೆ ಮತ ಉಂಟು ಮಸ್ತ್ ರಾಜ ಮತ ಬೋಡು ಅಂಚ ಬಟ್ ಅದು ಪಂಡ ಅವನ್ ಪನ್ಪೇರತ್ತ ನಮಕ್ ಎಂಚ ಅನ್ಪಿನಿ ನಮಕ್ ಕೋಡೆ ತಿನ್ನಕಲ್ಲ ಒಂದು ದಾಲ ನಮಗೆ ತಿಕ್ಕೊಡ್ದಿತ್ತು ನಾವು ತಿಕ್ಕೊಂಡೆ ಅಂಚ ಅದಾದ ಪಂಡ ಕೋಡತ್ ಮರಣಿ ಪಂಡ ಯುಗಾದಿದ ದುಮ್ಮನಾಡಿ ಎಂಕಲೆ ಗೊತ್ತಾದ ಪಂಡ ಕುಟುಂಬದ ಆಶ್ಲೇಷ ಪೂಜೆ ಉಂಟು ಅಂಚ ಬಂತು ಅಂಚದಾದ ಸೋಮವಾರ ಮಂಗಳವಾರ ದಿನ ರಜೆ ಇತ್ತು ಎಂಕಲೆ ಸಡನ್ ಡಿಸೈಡ್ ಬಂತ ಓಕೆ ಪೋಯಿ ಆಡ ಪೂಜೆ ಎಲ್ಲ ಪೋಯ್ಲ ಕಾಪುಂಡು ನಿಗಟ್ಟು ಪೋಯ್ಲ ಕಾಪುಂಡು ಬಂದು ಸಡನ್ ಸಡನ್ ಅದು ಬಿದಾಡಿ ಸ್ಯಾಟರ್ಡೇ ನೈಟ್ ಬಿದಾಡಿ ಎಂಕುಲು ಅಂಚ ಕೋಡೆ ಕಡೆ ಪೋಯಿ ಬಂದು ತೃಪ್ತಿ ಪಕ್ಕ ಎಂತೆಲ್ಲ ಎಲ್ಲ ಬಾಂಡಿಂಗ್ ಒಂಥರ ಏನು ಅನ್ಪಿನಿ ಅವು ಪಂಡ್ರೆ ಎಕ್ಸ್ಪ್ಲೇನ್ ಮಾಡ್ಬಾರ ಆಪುಜಿ ವರ್ಡ್ಸ್ ಎಕ್ಸ್ಪ್ಲೇನ್ ಮಾಡ್ಬಾರ ಆಪುಜಿ ಅಂಚ ಬಾಂಡಿಂಗ್ ಬಿಕಾಸ್ ಸಂಬಂಧೋಡು ಎಂಚ ಪಂಡ ಅವು ಅಮ್ಮನ ಪಾಡು ತೂವರೆ ಪೋನ ಒಂಜಿ ಲೆಕ್ಕ ಅಮ್ಮನ ಪಾಡು ತೂವರೆ ಪೋನ ಒಂಜಿ ಲೆಕ್ಕ ಅಂಚ ಕೂರೋಡು ಅಂಡ ಏನ ಪಂಡ ಉಪ್ಪುನು ಅಕ್ಕ ಬಂದ ಅಲ್ಲಿಗೆ ಯಾರು ಅಕ್ಕ ಪನೊಂದು ಹೆಚ್ಚಿನ ಎತ್ತನಲ್ಲ ಒಂಥರ ಅದಾದ ಮನ್ಪಿನಿ ಇಟ್ಸ್ ಲೈಕ್ ಪ್ಯೂರ್ ಸೋಲ್ ಮನ್ಪಿರುತ್ತೆ ಅಂಚ ಪಂಡ ನಮಕ್ ಸಂಬಂಧ ಮಸ್ತ್ ಉಪ್ಪಿಯರು ಸಂಬಂಧ ಬಂದಿತ್ತು ಬೆಟ್ಟಿಗೆ ನಮ್ಮ ಎಂಚ ಮನ್ಪಿನಿ ಐತೆ ಕೆಲವರು ಪನ್ನಾಗ ಎಂಕುಲು ಸಂಬಂಧ ಅಂಚ ಸಂಬಂಧ ಮನ್ಪಿನ ನೆತ್ತೆಡು ಬರ್ಪಿನ ಅಂತ ಅವು ನಿಜವಾದ ನಿಕುಲು ಎಂಚ ನಮ್ಮ ಎಂಚ ಒರಿಯನ ರಿಲೇಷನ್ಶಿಪ್ ನೀವಲ್ವ ಆಯ್ತು ಸಂಬಂಧ ಮನ್ಪಿನ ಸೊ ಅಂಚ ಎಂಕಲ್ನ ಎಲ್ಲ ಅಲ್ಲ ಮತ್ತು ಫ್ರಮ್ ಚೈಲ್ಡ್ಹುಡ್ ಇಟ್ ಸೆಲ್ಫ್ ಅವು ಒಂಥರ ಬೇತೇನೆ ಅವನೇ ಏನೇ ಪಂಡ ಏನೇ ಬೇತ ವಾರದಲ್ಲಿ ಅವನು ಮ್ಯಾಚ್ ಮಾಡ್ಬಾರ ಆಪುಜೆ ಕಲೆಗೆ ಅಂಚ ಎಂಕಲ್ಲ ಅವನಿದ್ದು ಸೊ ಅದಾದ ಪಂಡ ಎಂಕಲ ಏನ ಪಂಡ ಅಲ್ಲ ಲೈಫಲ್ಲಿ ದಾದ ಬಿಗ್ ಡೇ ಎಂಚ ಅಂಚಿನ ಮತ್ತು ದಾದ ಬರ್ಬೋದು ಇಟ್ಟು ಮಾತ್ರ ಯಾನ್ಲ ಆ ಇವೆಂಟ್ ಎಂಕಲ ಉಪ್ಪೋಡು ಬರ್ತೀನಿ ಅಂಜೊಂದು ಏಕೇನು ಅಲೆಗೆ ನಾವು ಸೇಮ್ ಫೀಲ್ ದಾದ ಪಂಡ ಅಲ್ಲ ಲೈಫ್ದು ಈಚ್ ಆ್ಯಂಡ್ ಎವ್ರಿ ಅವನೊಂಜಿ ಸ್ಟೆಪ್ ದಾದ ಅಲ್ಲಿ ತುಂಬ ದೀಪೋಲು ಐಟ್ ಪ್ರತಿಯೊಂದು ಎಟ್ಲ ಯಾನು ಉಪ್ಪೋಡು ಬರ್ತೀನಿ ಅಂಜೊಂದು ಅಲೆಲ್ಲ ಉಂಡು ಸೊ ಅಂಚ ಅದಾದ ನಾವೇ ಪನ್ಪೇರ್ತದೆ ಅದಂತೀನಿ ಇಟ್ಸ್ ಟೋಟಲಿ ಅನ್ಎಕ್ಸ್ಪೆಕ್ಟೆಡ್ ಇನ್ನು ಬರ್ಪಿನ ಪ್ಲ್ಯಾನ್ ಇತ್ತು ಜಿ ಅವು ಸಡನ್ ಎಂಚನ ಆಂಡ್ ಅಂಚ ನಮಗೆ ತಿಕ್ಕೋಡು ಒಂದು ಉಪ್ಪುಂಡು ಅಂಚ ನಮಗೆ ಅವು ಆಪುಂಡು ಪನ್ಪೇರತ್ತೆ ಅಂಚ ಅಂಚ ಇನ್ನು ಅಂಚಿತೆ ಊರು ಬರ್ತದೆ ಪೋಂದಿಲ್ಲ ನನ್ನ ತಲ್ಲತ್ತೆ ಎಕ್ಸ್ಪ್ರೆಷನ್ ತೋಡಿತ್ತೆ ಹೆಚ್ಚು ಒಪ್ಪುಡು ದಾದ ಒಂದು ಮತ್ತೆ ಮಾಡ್ಬೋದು ಅಕ್ಕ ಏನು ಬರ್ತಿದೆ ಇಂಚ ಮಾಡ್ಬೋದು ಆ್ಯಕ್ಚುಲಿ ನನ್ನ ಕನ್ನಡ ಇಮಿಡಿಯೇಟ್ ಮಾಡ್ಬೇರದೆ ಯಾರು ಗಾಡಿ ಗೊತ್ತಿಲ್ಲ ಇದು ಅಂಚದ ಹಲೋ ಮಿಸ್ಟರ್ ಮಂಜುನಾಥ್ ಕರೆಕ್ಟ್ ಹೋಗ್ತಾ ಇದ್ದೀರಾ ಹೌದು ಒಂದಂಗೆ ನಿಮ್ಗೆ ಗೊತ್ತು ರೋಟು ಮಂಜು ನಿಮ್ಗೆ ಗೊತ್ತು ರೋಟು ನೀವು ಈ ಕಡೆ ಬಸ್ ಐ ಥಿಂಕ್ ಲಾಸ್ಟ್ ಟೈಮ್ ಬಂದಿದ್ದೀವಾ ಓ ಓಕೆ ಲಾಸ್ಟ್ ಟೈಮ್
ಇಲ್ಲಡೆ ಚಾಪರ್ದು ಒಂಜಿ ನೀರು ದೋಸೆ ತಿಂದು ಪಿದಾಡಿ ಆ್ಯಕ್ಚುಲಿ ದೇವಸ್ಥಾನ ಮನದ ಚಿತ್ರಬಲ್ಲಿ ಇರ್ತದೆ ಅಣ್ಣ ಪಕ್ಕ ಕೂಡ ಕೂಡ ದೇವಸ್ಥಾನ ಹೋಟೆಲ್ ಫೋಟೋ ಕೊಡ್ಸಿ ಹೋಟೆಲ್ದ ಮತ್ತೆ ಕೊಡ್ಸಿದ್ರೆ ಇಲ್ಲಡೆ ಎರಡು ನೀರು ದೋಸೆ ತಿಂದು ಏನೈತೆ ಮೊರಡಿ ದಿಂಚಿ ಮತ್ತೆ ನಾನು ಊರು ಬರ್ನಾಗ ಏನು ಮತ್ತೆ ವ್ಲಾಗ್ ಮಾಡೋದಿಲ್ಲದೆ ಆಯ್ತು ಮತ್ತೆ ಅದು ಬಂದ ನಿನ್ನ ಫ್ರೆಂಡ್ ಹೊಂಟಿಲ್ಲ ನಿನ್ನ ಅಕ್ಕನೈತ ಮಾತ ವ್ಲಾಗ್ ಇಲ್ಲ ನಿನ್ನೊಂದು ಮೆನ್ಷನ್ ಮಾಡ್ಬಂದೆ ಕುಲ್ಲು ಜೋಲು ತೃಪ್ತಿನ ಮದುವೆ ಬಂದ ದಾಳು ಬಂದ ಆ ವಿಜಿನಲ್ಲ ಅಂತ ಏನು ಬಂದ ನಮಗಿಂತ ಮದುವೆ ದಿನ ಕಾಯ್ತಲ್ಲಿ ಬರೋದುಂಟು ಏಪ್ರಿಲ್ 30 ಮದುವೆ ಅವು ಪ್ರತಿಯೊಂದು ಬ್ಲಾಗ್ ಇಲ್ಲ ಅವು ಮೆನ್ಷನ್ ಬಂದು ಹೋಗ್ಬಿಟ್ಟೆ ಬಟ್ ಯಾಕಂದ್ರೆ ಅದು ಎಕ್ಸೈಟ್ಮೆಂಟ್ ಉಂಟು ಮದುವೆ ಅಂತ ಅವೊಂಥರ ಈಗಲಿಗೆ ಏನು ಅನ್ಬಿಡಿ ಅಲ್ಲ ಒಂಜಿ ಡ್ರೀಮ್ದ ಒಂದು ಸೊ ಐಟ್ ಯಾಕಲ್ಲ ಮಾತ ಒಂಜಿ ಎಲ್ಲೆಲ್ಲ ರೋಲ್ಸ್ ಮಾತ ಕಟೀಲು ಬತ್ತೆಂಕುಲು ಈ ಒಂಜಿ ದ್ವಾರ ತುನಗನೆ ಮನಸ್ಸೊಂದು ನೆಮ್ಮದಿಯೇ ಬೇತೆ ಮಾರಿ ಬಾರಿ ಒಂಜಿ ಪೊರ್ಲುಡು ಒಂಜಿ ಕಟೀಲ್ದ ಅಪ್ಪೇನು ದರ್ಶನ ಮಂತದೆ ಮನಸ್ಸಿಗೆ ಒಂಜಿ ಮಸ್ತ್ ಒಂಥರ ರಿಲೀಫ್ ಫೀಲ್ ಆಟ ಆ್ಯಕ್ಚುಲಿ ಅದಾದ ಪಂಡತೆ ನಮ್ಮ ಬೆಂಗಳೂರು ಟೆಂಪಲ್ಸ್ ಮತ್ತು ಒಪ್ಪುಂಡು ಆಂಡ ನಮ್ಮ ಏನು ಅನ್ಪಿನಿ ನಮ್ಮ ಕುಡ್ಲದ ಕಲೆಗೆ ನಮ್ಮ ವಾ ಟೆಂಪಲ್ ಕೊಂಡಲ್ಲ ಈ ಕಟೀಲಿಗೆ ತಿಕ್ಕುಡು ಹಂಚಿನ ಒಂಜಿ ನೆಮ್ಮದಿ ದೊಡ್ಡ ಆ ಒಂಜಿ ಡಿವೈನ್ ಫೀಲ್ ಅವು ನಮಗೆ ಬೇತವಲ್ಲ ಬರ್ಪುಜಿ ಆ್ಯಕ್ಚುಲಿ ಸೊ ಎಂಕಲ್ ಹಂಚೆನೆ ಲಾಸ್ಟ್ ಟೈಮ್ ಪೂರ ಬನ್ನ ಏನು ಕಟೀಲು ಬೈದು ಜಾಂಡು ಪಂಡದ ಒಂಜಿ ದಿನಕ್ಕೆ ಅದನ್ನು ಬತ್ತು ಪೋಯಿನ ಅಂಚ ಕಟೀಲು ಬರ್ರೆ ಆದಿತ್ತಜಿ ಸೊ ಈ ಸಲ ಬೈದೆ ಅಂಚ ಇನ್ನು ಅಂತ ಕಾಂಡನೆ ಫುಲ್ ಎನರ್ಜಿ ಮೂಡ್ ಫುಲ್ ಒಂಥರ ಸಖತ್ ಆಗೋದುಂಡು ನಾನೆಂತ ಹೆಂಗಲು ಏನದು ನವಿಲು ನಾನಂತ ತೃಪ್ತಿ ಹಚ್ಚಿ ಬಿದ್ದಾಡ್ಬಿದ್ದ ಅಲ್ಲಿಗೆ ತಂದು ಫೋನ್ ಬಂದಕ್ಕೆ ಏನು ನೋಡಿದ್ದೆ ಏನು ದಾದ ಬಿದಾಡಿಯನ್ನ ಸರ್ಬತ್ ಬಂದು ರೆಡಿ ಮಾಡ್ತಾನೆ ಅದನ್ನು ಫೋನ್ ಬಂದಕ್ಕೆ ಏನು ಐತೆ ಏನಿದೆ ತೃಪ್ತಿಗೆ ಫೋನ್ ಬಂತು ಮುಲ್ಲ ಹಲೋ ಆಂಡದೆ ಬಿದ್ದಾಡ್ದು ಮಾತಾ ಬಿದ್ದಾಡ್ಪ ಒಂದಿಲ್ಲೇರ ಏನು ಪಾರ್ಲರ್ ತಗೊಂಡು ಬೈದ್ಯಾರ ಏರ್ದೆ ಭಯಂಕರ ಮಾರ ಏನ ಬಂಟ್ವಾಳದ ಪಾರ್ಲರ್ ಬೈದನ ಏತ್ ಗಂಟೆ ಬರ್ರೋದು ಹಾಕಲು ಮಸ್ತ್ ಜನ ಬರ್ಪೇರು ಹಾಕಲು ಓ ಹಂಗ ಶರ್ಬತ್ ಮಂತ ಮಲ್ದಾನ ಶರ್ಬತ್ ಮಂತ ಮಲ್ದಾನ ಹೆಂಗ ಒಂಜಿ ಪಾತ್ಯಾರ ಪಂತ ಜೋಲ್ ಮಾರಾರೆ ಅಲ್ಲಿ ಮಕೆಂಚಿನ ಯಾನ್ ಕೂಡ ಯಾನೆ ಬಾಯಿ ಬಿಡ್ದು ಕೇಂಡೆ ತಾರಕ ಯಾನ್ ಬರೋಲಿ ಕೇಂಡೆ ಅತ್ತವು ತೂಲಿದಾದಂದು ಎಂಚಿನ ಪೊಕ್ಕಡೆ ಎಂಚಿನ ಪೊಕ್ಕಡದು ಯಾನ್ ಕೇಂದ್ಯತ ನಿಂಡ ಐಕಿ ಪನ್ಯತ ತೂಲೆದಾದಂದು ಬಂಗಾಪುಣ ತೀರೆ ಅಂಚ ಇಂಚ ಬಂಡ ಮಾರೆ ಜಿತ್ತ ಕೂಡ ಇಂಚ ಬಗಲ್ವ ಅತ್ತ ಹೆಂಗ್ ಬರಲ್ಲ ಒಂಜಿ ನಿಗಟ್ಟಕ್ಕೆ ಬರ್ರೆ ಎಲೆತ್ತನ ಬರ್ರೆ ನೂಲ್ ನಾನು ಬೇರೆ ಬೇರೆ ರಜೆ ಉಂಡು ಧ್ಯಾನ್ ತಾಯಿ ಒಂದಿಲ್ಲ ಆಡ ಈ ಒಂಜಿ ಪನೋಡತ ಮಾರೇದು ಎಂಕ ಒಂಥರ ಬೇಜಾರಬ್ಜ ಮಂಜು ಇದು ಟಿಫನ್ ಇಲ್ಲೇ ಪಾರ್ಸಲ್ ಇಸ್ಕೊಳ್ಳೋಣ ಇಲ್ಲೇ ಇಸ್ಕೊಳ್ಳೋಣ ಪೂರ ಆಫೀಸಿಗೆ ಲೇಟ್ ಆಯ್ತಲ್ಲ ಹಲೋ ಹಲೋ ಆವ್ಯಾ ದೀಪ ಹೆಂಗೆ ಹೋದಲ್ಲ ಆಫೀಸ್ ಬಕ್ಕ ಬಲ್ಪ ಒಂದು ಏರ್ ಬೇತ ಬೈದೇರು ಓ ಫುಲ್ ಅರ್ಜೆಂಟ್ ಬೈತೀರಾ
ಅಲ್ಲ ತುಲ ಸುವೀಕ್ಷ ಈ ಮರಣಿ ಪಂಡ ಸುವೀಕ್ಷ ಬರ್ಪುಜಿ ಬಂತೋಳು ಯಾನ್ ಮಸ್ತ್ ರಂದದೆ ಅಂದೆ ಬಕೈತೆ ಆಲಿಂಚ ಬರ್ತೀನಿ ಏನೇನ ಟೆಕ್ನಿಕ್ ಅಂಚ ಎನ್ನ ಅಂತ ಕಲ್ತೀನಿ ಅಲ್ಲ ಆಯ್ತು ಲಾಸ್ಟಿಗೆ ನಿಕುಲ್ ಮಾತ ಒಂಜೆ ಯಾನಿತ ಬೇತೆ ಆತ ಅಂದ ಅಲ್ಲ ಅದು ಎಂಕದಲ್ಲ ಒಂದು ಪಂತು ಜೋಲ್ ಮಾರಿದೆ ಎಂಕ ಅವ್ಯ ಅಂತ ನಮೂನೆ ಪಂಡ ನಿಕುಲ್ ಮಾತ ಒಂಜಪ್ಪೆ ಜೋಕುಲು ಯಾನೊಂಜಿ ಬೇತೆ ಆತ ದೂರ ಸಂಬಂಧ ಆತ ಓಕೆ ಸರಿ ಅಮ್ಮಕ್ಕ ಮಲ್ಪ ಅದೇ ಇಜ್ಜಿದೆ ಹೆಂಗೊಳಿತೆ ಒಂದು ಪೋಂದಿಲ್ಲ ಆಫೀಸ್ ಪೋಂದಿಲ್ಲ ಯಾನವೆ ಲೇಟ್ ಆಂಡ ಈಗ ಮೇಡ ಪನ್ಪಿನ್ ಬಿದಾಡೆ ಬಂದು ಬ್ರೇಕ್ಫಾಸ್ಟ್ ಜೊತೆಂಗ ಅಂದು ಸಾಮತ ಆಡ್ತದೆ ವಾ ವಿಡಿಯೋ ಕಾಲ್ ಮಲ್ಪು ಆತದೆ ಒಂದು ಸುವೀಕ್ಷಾ ಒಂದು ಚೂರಿಂಚ ವಿಡಿಯೋ ಕ್ಲಿಪ್ಪಿಂಗ್ ತೆಪ್ಪದೆ ಚೂರು ಅವ ಒಂದು ಪದ್ಯ ಉಂಟದ ಆಯ್ತು ಪಾಡ್ರೆ ಹೌದೇ ಅಮ್ಮನ ಪ್ರೀತಿಯ ದಾರೆ ನೆನೆ ಅವು ಮಸ್ತ್ ಜನ ಬಂದು ಮಲ್ತಿರತ್ತ ಅವು ಸರಿ ಉಳ್ಳೇರತ್ತ ವಾ ಸರಿ ನಾಲ್ಕು ಸೈಡ್ ಇರ್ದು ಕ್ಯಾಮರಾ ಮತ್ತೆ ಫಿಕ್ಸ್ ಮಲ್ಪಲಿ ವಾ ಸರಿ ದೀಪಾ ಬಾಯ್ ಫೋನ್ ಬಂದದ್ದು ಅಂತೆಲ್ಲ ಪಾತಿರ್ದಾಂಡು ನನ್ನತ್ತೆ ಇಲ್ಲ ಡೈರೆಕ್ಟ್ ಹೋಗ್ಬಿನಿ ನನ್ನೊಂದು ಬೊಂಡ ಇಲ್ಲ ಬತ್ತೇಕಲು ಮಕ್ಕಳನ್ನ ಇಲ್ಲದ ಕೈತಲು ನನ್ನತ್ತೊಂದು ಮಲ್ಲ ಜಲಪಾತವು ತಿರ್ತು ಪಾರೆಂಡು ಅವೇ ಮುಲ್ಪ ಮದುವೆ ಬರ್ನಾಗ ಒಂಜಿ ಬಾರಿ ಮಲ್ಲ ಟಾಸ್ಕ್ ಈಗಲಿ ಏನು ಇಲ್ಲಿಂದ ಒಂದು ಡೈರೆಕ್ಟ್ ಕೆಳಗಡೆ ಮಾಡ್ತೀನಿ ಅಮ್ಮ ದೇವರೇ ತುಲಿ ಒಂಚೂರು ರೋಡ್ ಒಂಚೂರು ಸಮಾಧಿಲ್ಲ ಕುಂದದ ಅದನ್ನ ಮರದೇರು ಇಲ್ಲೊಂದು ಸ್ವಲ್ಪ ಇದೆ ಅದೇನದು ಏನದು ಇಂಟರ್ಲಾಕ್ ಅರ್ಜೆಂಟಿಗೆ ಬುದರ್ಲಾರ್ದಿತ್ತು ಮಾರೆ ಆಯ್ತು ಬಂದಿರಿ ಸಲ ಓಕೆ ಗಾಡಿ ಆಫ್ ಬಂತದ್ದು ಒಂದಲ್ಲ ಸೌಂಡ್ ಬರಿಯಾರೆ ಅಲ್ಲಿ ಅಂತ ಓ ನವಿಲು ಹೋಗೋಣ ಆಗ್ತದ ಇಳಿಬೇಕಾ ನಾನು ಅದೆಲ್ಲ ಅದರಲ್ಲಿ ಇರಲಿ ಇವಾಗ ಬನ್ನಿಯಾ ಇನ್ನೊಂದು ಮತ್ತು ಪ್ರತಿಭೆ ತುಳಿ ಗಾಡಿ ಸೌಂಡ್ ಬರ್ತಂತಂದರೆ ಗಾಡಿನ ಬಂತದ್ದು ಕೊಂಪೌಂಡಿಲ್ಲ ಹಾಯ್ ಥ್ಯಾಂಕ್ಸ್ ಅಕ್ಕ ನಂಬರ್ ಮಾತೆಲ್ಲ ಗೊತ್ತಿತ್ತು ನನಗೆ ಅಪ್ಪ ಎಲ್ಲ ಗೊತ್ತಿದ್ದು ಇಂಕು 1% ಐಡಿಯಾ ಇತ್ತು 1% ಎಂಚಿನ ಇದು ಬರ್ತೀನ ಐಡಿಯಾ ಇತ್ತದ ಇತ್ತೀಚಿಗೆ ಅಮ್ಮ ದೇವರ
ಫೈನಲಿ ಮಿಷನ್ ಸಕ್ಸಸ್ ಹೆಂಗಲ್ಲ ನಾ ಕರ್ದೇ ಇಲ್ಲ ಬನ್ ನಮ್ಗೆ ಮರೆಯೋದಿಲ್ಲ, ಅದಕ್ಕೆ ನಾವು ಬಂದದ್ದು ಕರೆಯದೆ. ಅಂಚಗುರದ ಆಲೋಚಿ ಖುಷಿ ಆಯ್ತು. ನಾನು ಎಂತದ್ದು ಮಾಡಿಲ್ಲ ಅಂತ ಹೇಳು. ಅವಳದು ಇದು ಗೋಲ್ಡ್ ಕಿವಿದು ನೋಡಿ, ಒಂದು ಕಪ್ಪ ಹಿಂಗೆ ಮ್ಯಾಚ್ ಆಪಿ ನಡೆ ಪರೋಡ ಐಟ್ ಕೂಡ ಸ್ಟೈಲ್ ಗೊತ್ತಿತ್ತನ ಇಜ್ಜ ಐಟ್ಲದ ಮಾತಾ ಒರಿಯಾರ್ದ ಕಾನ್ಫಿಡೆಂಟ್ ಗೊತ್ತಾ ರಾತ್ರಿ ಬಲ್ಕೊಂಡು ನಿದ್ರೆ ಆಯ್ತು ಅಷ್ಟು ತೃಪ್ತಿ ಬನಂತೆ ಆಂಡಲ್ ತಮ್ಮ ಕಟ್ಟಿತ್ತು ಪುಣ್ಯ ಬೇರೆ ನಂಗೆ ನಂಬಿನೆ ಕೊಡ್ತೇ ಇರುತ್ತೆ ಲಾಸ್ಟ್ ಒಂದು ಏನು ನಂಬಲಕ್ಕ ಒಂದು ಕೇಕ್ ಕಣ್ಣು ಬಂದು ಈ ಉತ್ತಲಿದ್ದ ಅక్కడ ಪೋತಿರ್ ಕಂಡ್ರು ಇದು ಗೊತ್ತಿಲ್ಲ ದೊಡ್ಡ ಮಗ ಮಾಡುವಂತ ಮಾತ್ರ ಗೊತ್ತು ಅಲೆ ಗೊತ್ತಿದ್ವಿ, ಅಲೆ ಮಾತ್ರ ಮದಿಮಲೆ ಮಾತ್ರ ಗೊತ್ತಿದ್ದೆ. ಗೈಸ್ ತೃಪ್ತಿ ನಮ್ಮ ರೂಮು ಮೇಕ್ ಓವರ್ ಆತಲೆ ಕರ್ಟನ್ಸ್ ಮತ್ತು ಬಾಶ್ ಹೋಗ್ಕೊಂಡು ಮೋಲ್ ಆ್ಯಕ್ಚುಲಿ ಮೋಲ್ ಮದ್ಮೆ ಅದು ಹೋಪಿನಿ ಅಂಡ ಮೋಲ್ ರೂಮ್ ಮತ್ತು ಲೈಫ್ ಮಂತ್ ಹೋದಲು ಅದು ಗೊತ್ತಿದ್ದು ವಿಷಯ. ಕೃಷ್ಣೆ ಒಂಜಿ ಓಲ್ ಒಳ್ಳಿರೆಗಲ್ಲ ಮುದ್ದು ಕೃಷ್ಣೆ. ಓ ಕಲರ್ಲ ಬ್ಲೂ ಸಕ್ಕದಾದ ನದ ಐ ಕ್ಯಾನ್ ವೈಟ್ ಒಂದು ಕಾಟನ್ ಶೋಕೊಂಡು ಕಾಟನ್ ಮತ್ತು ಲಿಂಕ್ ಕೋರಿಂಗ್ ಎಂತ ಪೋಪಾತ ಒಂದು ಪೂತ ಚಟ್ನಿ ತಿಂತು ಬಿಡ್ತೀನಿ ಅನ್ಕೊನೋಡ ಮದುವೆ ಆಗ್ಬೇಕ ಒಂದು ಫ್ರೇಮ್ಲ ಒಂದು ಲಿಂಕ್ ಕೊರವ ಫ್ರೇಮ್ದ ಲಿಂಕ್ ಎಲ್ಲ ಮೊಹಬ್ಬತ್ ಕ ಶರ್ಬತ್ ಫುಲ್ ವೈರಲ್ ಆದಿತ್ತು ಮಾತಕರೇಟ್ಲ ಆಗಲ್ಲ. ಎರಡು ಜನ ತೂದು ಟೇಸ್ಟ್ ತೂದು ಪನ್ನೆ ಇಂಜಿನ ಅಂತ ಅದು ಈ ಎರಡು ಜನ ಅದು ಕೊಡ್ಪೇವ ಸರಿ ಆಗ ಇತ್ತೆ ಮಲ್ಲಜ್ಜು ಅಮ್ಮ ಮಲ್ಲಜ್ಜು ಯಾವ आता निकल रहा चला दादा नील को आया तू तो जा रहा है ಬೋಡಿಗೆ ಅಂತ ಜಾಲಿ ನೀವೇ ತಿಳ್ತಾರೆ ಲಾಯ್ಕ ಅವನು. ಅದೇ ಬೇಗ ಹೊರಗಡೆ ಪೊಟ್ಟಾಪು ಬೆಚ್ಚ ಗುಚ್ಚ ಹಾಲು ಮದ್ಬಲ್ಲ Nescobia.
ಈದುರಾ ಅವನ ಹಾಡು ಸ್ವೀಟ್ ಇಟ್ಕೊಂಡೆ కొంచెం దాదా తినిపిడి ప్రింగల్స్ ప్రింగల్స్ నిఘంటు దివేరా పార్లేజీ బిస్కెట్ అదే చూసా నీకు ప్రింగల్స్ ఉన్న నిఘంటు దివేరా పాస్ట్ లో ప్రింగల్స్ ఉన్న నిఘంటు తింటుంది